ಕಟ್ಟಡ ನಿಗ್ರನ ಮಾತ ತೆಂಕಾಯಿ ಗಂಡಿ ವಾಕ್ಯಡು ಉಂಟಾದ ದಾನೆ ಅಂದ ಕೇನಗ ಓಡಗ ಇಂಚಿತ್ತಿನ ಮಲ್ಪಾವೊಂದು ಬೈದಿಚ್ಚಿತ್ನ ಕಟ್ಲೆತ್ತೆ ಕಾವರೆ. ಮಗಂಡ ಸತ್ಯನಾರಾಯಣ ದೇವೆರ್ನ ಪೂಜೆ ಮಲ್ತಂಡ ಯಾವಂದತ್ತೆ ಮಗಂಡ ಅಂಚಿತ್ತಿನ ಆ ಪೂಜೆ ಪನ್ಪುಚ್ಚಿತ್ನ ತೀರ್ಮಾನ ಸುರುಡ್ದು ಕಡವರ ಮುಟ್ಟು ಇತ್ತುಣ್ಣ ಆ ಪುಣ್ಯ ಪುಣ್ಯದ ಫಲ. ಅಪಗಂಡ ಸತ್ಯನಾರಾಯಣ ಪೂಜೆ ಮಲ್ಪುನಲ ಅಂಚಿತ್ರ ಆ ಸಪಟ ವೃಕ್ಷನು ಸ್ವೀಕಾರ ಮಲ್ತಂಡ ಆ ಪುಣ್ಯದ ಆ ಪೂಜೆ ಮಲ್ತಿಚ್ಚಿತ್ನ ಪುಣ್ಯ ಪುಣ್ಯದ ಫಲಲ ಉಂಡತ್ತೆ. ಮಗಂಡ ಮುಂದಾಲ ಪಟ್ಟಡ ಇಂಕಲ್ನ ಒಂಜಿ ಕಟ್ಲೆನ ಪೂರ್ಣತ್ವಡು ಉಂಟುದು ಮಲ್ಪು ಮಲ್ಪುನವಲ್ಲತ್ತೆ. ಅಂಚತ್ರ ಆ ಕಟ್ಲೆನ ಕೋಡೆಗನಿಗೆಲ್ಲ ಉಂಟಾದ ಮಲ್ಪ ಒಂದು ಬೈದಿಚ್ಚಿತ್ನ ಅಯ್ಯೇರು ಸತ್ಯೊಳಿ ಇಂಕಲು ಕಾವರ. ಸಂತೋಷಾಂಡ ಬೂಕುರ್ಲಾಡ ಕಾಲಾದಿದ ಕಟ್ಟ ಅವೇ ಪ್ರಕಾರಣ ಸುನ್ನಣದ ಈ ಪವಿತ್ರವಾಯಿತ್ತಿನ ದಿನ ನಡೋನೇಮ ಇಂತೊಂದು ಮನ್ಪ ಒಂದು ವೈದಿಕ್ಕಿತ್ನ ಸತ್ಯನಾಥೆ ಯಾನ ಅಯ್ಯರ್ನ ಕೋಡೆಗ ಅಪ್ಪನ ಅವೇ ಪ್ರಕಾರ ಮುಂದಾಲ ಪಟ್ಟಡುನನ ದೇವೆರ್ಲ ಎಂಕಲೆ ದೈವಲ ಎಂಕಲೆ ಎಂದು ಮೇರೆ ಒಂದು ವೈದಿಕ್ಕಿತ್ನ ಸತ್ಯುಲ್ಲ ಎಂಕಲೆ ಬಾಣ ಓಡೆಗಣನ ಅಂಚಿತ್ನ ಒಂಜಿ ಜನಮಾನಿಲು ಬೋಡು ಮುಂದಾಲ ಪಟ್ಟಗೆ ಪಂಕುಚಿತ್ನ ತೀರ್ಮಾನ ಮನುಷ್ಯ ಅದು ಪುಟ್ಟುನ ಮಲ್ಲ ತತೆ ದಾನೆ ಮುಟ್ಟರ ಚೆಟ್ಟಲ ಸಂಸಾರ. ಅಪಗಾಣ ಧರ್ಮುಡು ನಡಪುನ ಮಲ್ಲ. ಅಪಗಾಣ ಮುಂದಾಲ ಪಟ್ಟಡನ ಭಕ್ತಿ ಪನ್ಪೊಚ್ಚಿತ್ನ ತೀರ್ಮಾನಗ ಒಲಿ ಒಂದು ಬೈದಿನ ತಂದ ಒಳಗ ಭಕ್ತಿ ಪನ್ಪೊಚ್ಚಿತ್ನ ತೀರ್ಮಾನಗ ಒಲಿ ಒಂದು ಬೈದಿ ಸತ್ಯುಳಿ ಎಂಕಲತ್ತೆ ಮುರ್ದಾಲ ಪಟ್ಟಣ ಒಳಗ ಮಾಮಲ್ಲ ವಾಂಚಿತ್ನ ಉಂತಿ ಅಚ್ಚೋಡು ಮರಪಂಪಾವನ್ನು ವಿಕ್ಕುಳ್ಳ ಅಂಚಿತ್ನ ಸರ್ವ ಕಟ್ಲೆಲ್ಲ ಮಲ್ಪಾವನ್ನು ಬೈದಿಚ್ಚಿತ್ನ ಮುಂದಾಲ ಪಟ್ಟದ ಸತ್ಯುಳಿ ಎಂಕಲು ಹಾವೆರ. ಅವಡೇ ಈ ಪೊರ್ತುಡು ಸಮಯ ಪನ್ಪೊಚ್ಚಿತ್ನ ತೀರ್ಮಾನ ನಮನ ಕಾಪುಜಿ. ಸಮಯ ಪನ್ಪೊಚ್ಚಿತ್ನ ತೀರ್ಮಾನನು ನಮಕ ನಮನ ಕಾಪುಡತ್ತೆ ಅಂಚಿತ್ನ ಸಮಯನ ಸಾಧ ಮಲ್ಪುಜಿ ನಿಕ್ಲನಾದ ದರಿಪಾವುಜೆ ಮಾಯಯಾನಾದು ದೈವಜೆ ಒತ್ತತ್ತಾದ ಪೂಜಿ ಭರತ್ತಾದ ನಿಗಿಪುಜಿ ಪೊರ್ಲುಡು ಒಂಜಿ ತುತ್ತದ ಬಲಿನ ಪೊರ್ಲು ಮಲ್ಪಾವೊಂದು ಓಡಾಪಚ್ಚತ್ರ ಅಪ್ಪನೇನು ಒಡಿಪೇಡಕ್ಕೇನೊಂದು ಕಟ್ಲೆನು ನಡಪಾದು ಕೊರಿಯ ಲಟ್ಟಾನ ಸುತ್ತದ ಬಲೆ ಲಕ್ಕಿಚ್ಚಿತ್ನ ಪೊರ್ತು ಎನ್ನ ಜಾಗ ಜಾಗ ಮುಂದಾಲ ಪಟ್ಟಣನ ಕಾವೇರಿನ ಎನ್ನ ನಾಲ್ಕರಿನ ಪತ್ತೊಂದು ಪಟ್ಟಾನ ಸುತ್ತದ ಬಲಿಕಲಕದ ಈ ಕೊರ್ತಳು ಅಮೂರ್ತದ ಕಲಸನ ಪತ್ತಿದ ಮುಂಡದ ಮಿತ್ತು ರುಂಡುನು ಏರ್ದ ಗೋರ ರೂಪೊಡ ಬೈದ ಗೋರ ರೂಪೊಡ ಬತ್ತದ ನನ್ನ ಮಾಮಲ್ಲ ವಾయింಚಿತ್ನ ಎನ್ನ ಕಾವೇರಡ ಕೇನುಚಿತ್ನ ಪೊರ್ತು ಕಾವೇರ ಎತ್ತ ಅಮೂರ್ತದ ಕಲಸದ ಬಲಿತು ಲಕ್ಕಿಚ್ಚಿತ್ನ ಮಾಯಾನು ಪೊರ್ಲುಡು ಪೋಯಿನೈ ಪೊರ್ಲುಡು ಬರುವೆನ ವಿಷನ ಅಮೂರ್ತನ ಎರ್ತನ ದಪ್ಪೆಲ ಪಾಪನ ಪುಣ್ಯನ ದಶನ ದೋಷನ ಪಂಚನ ತೀರ್ಮಾನವು ಮದಿಸ್ಕೊಡುವರೆಗೆನ ಕಾವೇರ. ವಾವ್ ಅವಡ ಕಾವೇರ ಧರ್ಮದ ಮದಿಪು ಪುಣ್ಯ ಚಿತ್ತ ನರಮಾಲಿನ ನಿಕಲ ಏಗಿತ ವಾయింಚಿತ್ತ ನರಮಾಲಿನ ನಿಕಲಿಯೇ ಮಗನ ಅಪ್ಪ ವಂಜಿದ ಕರ್ಪುಡು ಜನನಾಪುನ ಮಲ್ಲತ್ತು ಇಂಚಿತ್ತಿನ ಒಂಜಿ ಸ್ಥಾನಮಾನಡು ಉಂಟಾದ ಎಂಕಳ್ಳ ಒಂಜೆ ನಿಕಲ್ದ ಒಂಜಿ ಮದ್ಭಾವರತ್ತ ಅವೇ ಇಂಕ್ಲೆಗ್ ಒಂಜಿ ಪುಣ್ಯದ ಫಲ ಪನ್ಪುಚಿತ್ನ ತೀರ್ಮಾನ ಅತೇ ಸತ್ವಲೆ. ಅಪಗಾಂಡ ಕಾಸಿತ್ತನ್ನ ಕಾಶಿ ಯಾತ್ರೆ ಕಾವೆರ ಅಲ್ಲೇ ಅಪಗಂಡ ಮುಂದಾಲ ಪಟ್ಟಗ ಕಾಸಿಲ ಒಂದುವೆ ಕೈಲಾಸಲ ಒಂದುವೆ ಅಂತ್ಯತ್ತನ ಕೈಲಾಸಕ ಸರಿಸಮಾನವಾಯಿಚಿತ್ತನ ಮುರುಂದಾಲ ಪಟ್ಟ. ಅಪಗಂಡ ಖಂಡಿತವಾದ ಈ ಮನ್ನಡ ಮುರುಂದಾಲ ಪಟ್ಟಗ ಗೋಡೆಗ ಲೆಪ್ಪುನಗ ಓಕೊಂದು ಬೈದ ತೂನಗ ದೋಜೊಂದು ಬೈದ ಅಗ್ನಿಯಾದ ಕೊತ್ತೊಂದು ಬೈದ ನೀರಾದ ಬರತೊಂದು ಬೈದ. ಮುರುಂದಾಲ ಪಟ್ಟಡು ಗೋವು ದಾನೆ ಎಂಚಿನ ಆವುಡಾ ಪನ್ಪುಚಿತ್ನ ತೀರ್ಮಾನ ಎಂಕುಲ್ನ ಮಾತ್ರ ಲೆಕ್ಕಾಚಾರ. ಎಂಕಲ್ನ ಪತ್ತೆಗೆ ಕೋಡೆ ತಿಕ್ಕದಿಚ್ಚಿತ್ನ ನಿಕ್ಲ ಬತ್ತಗ ಮುರುಂದಾಲ ಪಟ್ಟಡು ಅಯ್ಯರು ತಿಕ್ಕದಿಜೇರು ಅತೇ ಅಪಗಣ. ಅಯ್ಯರ್ನ ಪತ್ತಗ ಭಗತಿಡು ಇತ್ತಂಡ ಮಾತ್ರ ಆ ಪತ್ತನ ಪತ್ತೊಂದು ಕೋಪುಚ್ಚಿತ್ನ ನರಮಾಲಿನ್ನಿಗೆ ಅಂಚಿತ್ನ ಆ ಪತ್ತನ ಪತ್ತಾದ ಮುಂಚಿ ಅಚ್ಚೋಡ ಬರಪಂಪ ಒಂದು ಸರ್ವ ಕಟ್ಲೆನ್ನ ಇದವರ ಮುಟ್ಟುಗಳ ಪೊರ್ಲು ಮಲ್ಪಾದ ಕೊರಿಚಿತ್ನ ಅಯ್ಯರಿಂಗಳು ಕೋಡೆಗ ನಂಬಿನಾಗ ಇಮ್ಮೊಂದು ಪಂಪ ಒಂದು ಭಕ್ತಳ ಲೆಪ್ಪುನಗ ಸತ್ತಿದ ಮೆರೆವೊಂದು ಬೈದಿತ್ತಿತ್ನ ಮಾಯಲು ಅವನ ಈ ಕೊರ್ತರೋ ಕೊರ್ತತ್ತಿನ ಗೋಡು ಜಿಯಾನ ವರತ್ತನಿಗೆ ಪೂಜೆ ತಲಬುರ್ದು ಬಂಡಿನ ಪರಪಾವಜಿ. ಈ ಮಣ್ಣಡ ಆಹವರ್ತ ಕಚ್ಚಿತ್ನ ಕಾರ್ಯನು ಕೋಡೆಗೆ ಅಪಕೀರ್ತಿಗೆ ನಿಗ್ಲೆನ ಪಾಡಂದ ಮಾಯಳ ಅಪಕೀರ್ತಿಗೆ ದೂರಂದ ಕಟ್ಲೆನು ಚಂದ ಮಲ್ಪಾದು ನೂಲುದಾತು ನುಗುತ ಬಾರದಾತು ಕೋರ ಬರಂದ ಮಲ್ಪಾದು ಕೊರ್ತ. ಈ ಪೊರ್ತುಡು ವಿಷನು ತಟ್ಟಬಾರವೆ ಅಮೂರ್ತನು ಕೈಗೂಡ ಒಂದು ಆಪಿಚಿತ್ರ ಕಾರ್ಯನು ಪೊರ್ಲು ಮೋಲಿಯಡು ಸುಮೂರ್ತಡು ಮಲ್ಪ ಒಂದು ಅಮೂರ್ತದ ಕಲಸದ ಬಲಿನ ನಿಕುಲ ಕೈಟು ಪೊರ್ಲು ಮಲ್ಪಾದು ಚಂದ ಮಲ್ಪಾದು ಕೊರಿಯಗೆ ಮನ್ಪಾದು ಕೊರ್ಪೆ. ಕಟ್ಟು ಪ್ರಕಾರ ಪೊರ್ಲು ಮಲ್ಪಾದು.